ತುಳುನಾಡದ ಮಾತಾ ವೀಕ್ಷಕರಿಗಳ ನಮಸ್ಕಾರ. ನಮ್ಮ ದುಣಿಪು ಯೂಟ್ಯೂಬ್ ಚಾನಲ್ಗೆ ನಿಕ್ಲೆಗೆ ಸ್ವಾಗತ. ಅಂಚನೆ ತುಳು ಲಿಪಿತ 30 ಎಗ್ಗೆಗೆ ನಿಕ್ಲೇನು ಉಡಲ್ದಿಂಜಿದು ಎತ್ಕೊಳುವ ಬಂದುಲೆ. ಇನಿತ ಎಗ್ಗೆಡು ನಮ್ಮ ಯಾ ಅಕ್ಷರಗೂ ಸ್ವರಾಕ್ಷರಲೇನು ಸೇರ್ಸಾದು ಎಂಚ ಕಾಗುನಿತನು ಬರೆಪುನು ಬಂದು ತೆರಿಯೋನುಗ. ಯಾ ಯಾ ಈ ಯು ಯು ಎಂ ಬಂದುಲೆ ತೂಯರತೆ ಯಾ ಅಕ್ಷರದ ಕಾಗುನಿತನು ಎಂಚ ಬರೆಪುನು ಪಂಡುದು. ಮತ್ತೆ ಬಂಗ ಅಂಡಲ ಮಲ್ಲ ಇಜ್ಜಿ ಮೊಕ್ಕೆದೀದು ಕಲ್ತಂಡ ಓಲ ಬಂಗ ಅತ್ತಿಗೆ ಸೊಲ್ಮೆಲು.